ವೆಲ್ಕಮ್ ಬ್ಯಾಕ್ ಟು ಮಮ್ಮಿದ ವ್ಲಾಗ್ಸ್ ಚಾನಲ್. ನಮ್ಮ ನೀವು ಬೈದ ಕೊಲ್ಲೂರು ಪದವು ಏನು ಅಜ್ಜಿ ಇಲ್ಲಾಗ ಲಾಸ್ಟ್ ಇದು ಬ್ಲಾಗ್ ಬತ್ತಿತ್ತೈದೆಗಪ್ಪ ಬ್ಲಾಗ್ ಮಾಡ್ತಿದ್ದ ದೀಪಾವಳಿ ಟೈಮ್ಗೆ. ಸೊ ಈ ಇಯರ್ ನಾವು ಬೈದ ಸಂಕ್ರಾಂತಿ ಲೆಕ್ಕದು ಪೂಜೆ ನಂಚ ಬೈದ ವೆಂತಿಲ್ಲ ಫುಲ್ ರೆಡಿ ಆದ ಬೈದಿ ದೂರ ಬೈದಿ ಮಯಂಕ ಚಾಂಡೆ ಅಕ್ಕ ನಮ್ಮ ದೂರ ಬೈದೀನಿ ದಾನೆ ಬೈದಿ ಅಂದೆ ಕೇನುಚಿಗೆ ಜೋರ್ ಪಲ್ಲೆ ಈ ಕೂಲಿ ಬಿಡ್ದು ಬನ್ನಿ ಹುಲ ಇದಾದಂತಂದಿಲ್ಲ ದೊಡ್ಡಲ್ಲ ಮಾಮಿನ ಕ್ಲೀನಿಂಗ ಟ್ರೈನ್ ತಿಯರ ಮಲ್ಲ ಟ್ರೈನ್ ತಿಯರ ಮಯಂಕ ವಿಶೇಷ ಮಾತ ಅಂದ ಫುಲ್ ಮಾತ ಶೀಟ್ಸ್ ಮಾತ ಕಂತ ಪಿಕ್ಚರ್ ಡಬಲ್ ಪೂ ನಂಗೆ ಪೂನ ಇವಾರ ಬ್ಯಾಕ್ ಸೈಡ್ ಪೆತ್ತ ಕಂಚು ಕಟ್ಟು ಒಂದಿತ್ತರಿ ತಂದು ಅಲ್ಪ ಒಂಚು ದಿಕ್ಕೆಲ್ತಾನೆ ಇಲ್ಲ ಅವಿತ ಪೋತುನ್ನ ಒಂದು ಫುಲ್ ಪೋತುನ್ ಸ್ಟೋರ್ ಮಾತು ಸ್ಟೋರ್ ನಮ್ಮ ಕ್ಲೋಸ್ ಬರೀತಿಲ್ಲ ಫ್ರಂಟ್ ಸೈಡ್ ಆಫ್ ದ ಹೋಮ್ ಬೇರೆ ತಂದದ್ದು ಹೇಳ ಒಂದಾದ ಮಯಂಕ ಹೌದಾದ ಇಯಾ ಯಕ್ಷಗಾನ ಉಂಡಲ್ಲ ಬರ್ಪಣ ಮುಲ್ತು ನಮ್ಮ ಮೈಲೋಟಿಗೆ ಹೋಗ್ಕೊಂಡು ನನಗೆ ದೊಡ್ಡ ನಿಲ್ಲಾಕ ಎಲ್ಲ ದೊಡ್ಡ ನಿಲ್ಲಾಕ ಅಲ್ಲ ಮೈಕ್ ಮೋನೆಡ್ ಕಲರ್ ಬರೋದು ಅಲ್ಪ ಲೈಟ್ ದ ಪೂರ್ತಿ ಮಿತ್ತಿಲ್ಲ ತಜಿಪಾನ್ ಆನಿರ ಕ್ಲೀನ್ ಮಲ್ಪದಿತ್ತೇರಿ ಅಮ್ಮ ಫುಲ್ ಫುಲ್ ಕಟ್ ಮಲ್ಪದಿತ್ತು ಮಯಂಕ ಗಾಡಿ ಬಿಡ್ಪುನಾ ಮಯಂಕ ಗಾಡಿ ಬಿಡ್ಪುನ ದಾಲೆಜ್ಜಿ ತಾರೆ ವೆಜ್ಜು ಫುಲ್ ತುದು ಬಲಿ ಈ ಬಾರ ಬರಲ್ಲ ಅಂತ ಹೇಳಿದಲ್ಲ ಬರಲ್ಲ ಅಷ್ಟೊಂದು ಗೊತ್ತಿಲ್ಲ ನಾ ಬರೋದಿಲ್ಲ ಅಂತ.
ದಾದವು ಪುನರ್ಪುಲ್ ಅಲ್ಲ ಜಾರಿ ಮೀನಿಗೆ ನೀರು ಬರೋಣ ಅಂತ ಮೀನಗ ಹಾ ಮೀನಗ നമ്മിട്ട് മയിലോട്ടൊക്കെ പറ്റാം ದೂರವಾಗಿದ್ದೀನಿ ಮಯಾಂಕ್ ಓಯ್ ಮುಲ್ಪ ಪೆತ್ತದ ದಾದನ ಪಾತೆ ನೆನಪಿಚ್ಚು ಪೆತ್ತದ ಒಂದು ಪ್ಲೀಸ್ ಪೆಟ್ಟ ಕಟ್ಟೊಂದಿರ್ತಾರೆ ಆತ ನೈಟ್ ಟೈಮ್ ಪಿದಾಡ್ ಉಂಡಿತ್ತು ಒಲ ಪಿದಾಯಿ ಕಟ್ಟಿದೆ ದೂರಾಡ ಅದು ಸಾಣ ಉಂಡೊಂದು ವೈಟ್ ವೈಟ್ ಸ್ವಲ್ಪ ಸಾಣ ಉಂಡು ತೋಚೊಂದೊಂಜಿ ಕಟ್ಟೆ ಈ ಆ್ಯಕ್ಚುಲಿ ಸಿಟ್ಟಿದ್ದು ಇಡೇ ಬಣ್ಣ ಗೆಡ್ಡೆ ಹಾಪಿಂದ ಅದು ಬಣ್ಣ ಇಂಚು ಬಣ್ಣಕ್ಕೆ ಬಣ್ಣಕ್ಕೆ ಅಂಬಿದೆ ಸ್ಮೆಲ್ ಬರ್ಬೋದು ಅವು ಶೋ ಕಾಪು ನವಿಲ್ ಬೈತು ನೀರು ತುಳಿ ಮುಲ್ಪ ಕೈ ತಳ್ಳು ದೂರ ತೋಜು ನಾವು 0.5 ಕೈ ತಳ್ಳು ನೀರು ಕೊಲ್ಲೋಡು ದೂರ ಉಂಟು ಅಡಿಗಿಟ್ಟು ಮತ್ತು ಆ್ಯಕ್ಚುಲಿ ಇದು ಮತ್ತು ಶೋಕ್ ಆಪುಂಡು ಆ್ಯಕ್ಚುಲಿ ನಾನು ಒಂತೆ ಕೊಡ್ತದೆ ತಿದ್ದಾಡ್ನ ಅಂತ ಅಥವಾ ಸಾಧನ ಗೊತ್ತಿಚ್ಚು ಪಾತ್ರ ಒಂದಿಲ್ಲ ಅಮ್ಮ ದೊಡ್ಡ ಮುದ್ದೆ ದೊಡ್ಡ ನಿಮ್ಮ ಮುಲ್ತನೆ ಕೋಳಿ ಮರ ಕಟ್ಟಬಾರ್ದು ಒಂದು ಮರ ತುಳಿ ಶೋಕ್ ಕುಟ್ಲಾಡಿ ತಿಕ್ಕೊಂಡು ಉಲಾಡಿ ಪೀಸಸ್ ಮೂಲ್ ಶೋಕ್ ನೀರಲ್ಲ ನಾನು ಚೆನ್ನಾಗಿ ಇಲ್ಲ ಮೂಲ್ ಬರ್ತದೆ ಮೂಲ್ತಾನೆ ಇಲ್ಲದ ನಾನು ಹಂಚ್ಕಿನ್ ನಿಂತು ಕೊಂಚ ಕಲರ್ ಮಾಡ್ಕೊಳ ಮಗ ಮಯಾಂಕತ ಈ ಕಾರ್ತಿಕ್ ಅಂದ್ ಈ ಕಾರ್ತಿಕತ ಚೇಂಜ್ ಆಗಿ ಮಯಾಂಕತ್ ಅಂದ್ ಫಸ್ಟ್ 5 ಬಾಲೆ ಅನ್ನಲ್ಲ 5 ತೋಜಪಾರ ಯತ್ ಅಂದ್ ಭಯಾಂಕ್ ಆಯ್ ಮಯಾಂಕ್ ಈ ಭಯಾಂಕ್ ಈ ಕಾರ್ತಿಕ್ ಯಾವ್ದು ಬಿಡ್ಪವನು ಚಿತ್ರ ಚಿತ್ರ ಬಿಡ್ಪವನ್ನ ಕಲರ್ ಕೊಡ್ತೀನ ಕಲರ್ ಕೊರ್ಪಿನಿ ಓ ಅವು ಇಜ್ಜ ಅವು ಇಷ್ಟ ಆಯ್ನ ಕೊರ್ಲಿ ಅಕ್ಟೋಬರ್ ಸುಲತೆ ಉದಯ ತಿತ್ತೀರ ಕೈ ನಿಂತ ಕತ್ತಲು ಒಕ್ಕ ಬಿಟ್ಬಿಟ್ಟು ನಾವು ಮನಸ್ಸಾರಿತ್ತೆ ಪೋಂದಿಲ್ಲ ನಾನು ನಮ್ಮ ಮುಲ್ತುರ್ದು ಕುಡ್ಲಕ್ಕೆ ಬಿದ್ದಾಡು
are back to home. Finally reached home. See Yes. how to remove.